ಕಾಸ್ಟ್ಯೂಮ್ ಚೇಂಜ್ ನನ್ನ ಮುಕ್ಕಲೊಟ್ಟುಗೋರ ಜಾತ್ರೆ ತಿರ್ಗ್ಯಾರ ಪಾರುಂಡು ಇಂಟರ್ನೆಟ್ ಕುಲ್ನಕ್ಕಲು ಬಾರಿ ಖುಷಿಟ್ ಕುಲ್ಲುದೇರು ఒక జత్తు వన్న గొత్తప్పుడక్లి ఇది తిన్పాలి రడ్ రడ్ కైట్ పచ్చదు దప్పాపు జల్ తులే ಹಾಯ್ ಗಾಯ್ಸ್ ಇತ್ತೆ ಎಂಕ್ಲ ಕಾಸ್ಟ್ಯೂಮ್ ಚೇಂಜ್ ಮೂಲು ತುಲೆ ಪ್ರತಿಮೆ ಬೈದಲು ಕಿನ್ನಿ ಉಂಡು ಒಂಜಿ ಮಾತೆಲ್ಲ ಬೈದೆರು ನನ್ನ ಮುಕ್ಕಲೊಟ್ಟುಗೋರ ಜಾತ್ರೆ ತಿರ್ಗ್ಯಾರ ಪಾರುಂಡು ರಿಟರ್ನ್ ನೆಕ್ಸ್ಟ್ ಟ್ರಿಪ್ ನಮ್ಮ ಪಿಜಾಡ್ ಜಾತ್ರೆಗೆ ಹೋಗುಲ್ಲ ಮೇಡಮ್ ನಕ್ಲು ಶಾಪಿಂಗ್ ಮಲ್ತೊಂದುಲ್ಲೆರು ಧನ್ವಿಗ್ ತೋಲೆ ಮೂಕತ್ತದೀನಿ ಈ ಕಾರ್ನ್ ಮೋಮೋಸ್ ಎಂಕ್ಲಿತ್ತೆ ಆರ್ಡರ್ ಮಂತದ ತುಲೆ ಎಂಚೋಂಡು ತೂಕ ಪೆರಿ ಪೆರಿ ಮೋಮೋಸ್ ಮೋಮೋಸ್ ತಿಂದು ಎಂಚೋಂಡು ಗೈಸ್ ಮುಲ್ಪ ನೆಟ್ವರ್ಕ್ ಇಜ್ಜಿ ಸೊ ಎಂಕ್ಲೆಗ್ ಬಾರಿ ಬಂಗ ಹಣ್ಣು ಮಾರೆ ಕ್ಯಾಶ್ ಇಜ್ಜಿ ಕೈಟ್ ಉಲ್ಲಿಪ್ಪನ ಗೂಗಲ್ ಪೇ ಸ್ಕ್ಯಾನ್ ಆಗೋದಿಚ್ಚಿ ಬಾರಿ ಬಂಗ ಹಣ್ಣು ಜಾತ್ರೆ ತಿಕ್ಕೇರ ಆಗೋದಿಚ್ಚಿ ಮೇಡಮ್ ಇದೆಷ್ಟು ಎಷ್ಟು ಇದೆಲ್ಲ ಅಷ್ಟೇವಾ ಎಲ್ಲ 5 ರೂಪಾಯಿ ಎಲ್ಲ 5 ರೂಪಾಯಿ ನಿಮಗೆ ಮಾತ್ರ ಬೇರೆ ಯಾರಿಗೆ ಇದೆಲ್ಲ ಚರ್ಮುರಿ ತಿನ್ನೋದಿಲ್ಲ ಚರ್ಮುರಿ ಫ್ರೀಗು ಅಲ್ಲ ಬೊಪ್ಪನಾರಿ ಸೂಪರ್ ಆಗ್ತದೆ ಮತ್ತೆ ಮಸ್ತ್ ರಶ್ ತಿನ್ಪುರೇಟ್ ಬಿಸಿ ಪಚ್ಚೋಡಿ ಉಂಡು ಬಾರಿ ಶೌಕತ್ತನು ಇದು ತಿನ್ಪಲ್ ರಡ್ ರಡ್ ಕೈಟ್ ಬರ್ತದೆ ದಪ್ಪಾಪು ಜಲ್ ತುಲೆ ಅಶ್ಮಿತಾ ತಿಕ್ಕದಲ್ಲಿ ಇಂಚು ಜಾತ್ರೆ ಅಕ್ಷತಲ ತಿಕ್ಕದಲ್ಲ ಅಕ್ಷತ ನಾಲ್ಕು ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ತಿಕ್ಕಿದ್ದೀನಿ ಎರಡು ಮೆಸೇಜ್ ಬರ್ದಿತ್ತೇರಿ ಬರ್ಪಿച്ച് ಬಂದಿತ್ತೆ ಸೊ ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ಈ ಹತ್ತು ಯಾರು ಬಂದಿತ್ತೆ ಬರ್ಕೋತೀನಿ ರಜೆ ತಿಕ್ಕಿದ್ದೀನಿ ಆಗ್ಲೇ ಪೂರ್ತಿ ಜೊತೆಗೆ ಇರ್ತೀನಿ ನಾನು ఇంటర్నెట్ కుల్నక్కలు బారి ఖుషిట్ కుల్లదేరు ఒక జత్తు వన్న గొత్తప్పుడక్లి దాదాపట్ట ఫుల్ ఉల్టా అప్పుడు తెలుతోందులేరు మాత ಬರ್ಪೇರು ಮಾತಾಡ ಮುಸುಟ್ಟು ತುಲೆ
ಕುಲ್ಲು ಕುಲ್ಲು ಎಂಗ್ಲೆಗ್ ಬಚ್ಚಿಂಡು ಉಂಟು ಬಚ್ಚಿಂಡು ಆಂಡಲ ಬೆಳಿಗ್ರ ಪೂಜೆರು 1 ಗಂಟೆ 10 ಗಂಟೆ ಸುರಾಜು ಕೊಡ್ತಾನೆ ಗೈಸ್ ಎಂಕ್ಲು ಮಲ್ಲ ಬೇಡಿಕೆ ವೆಯ್ಟ್ ಮಾಡ್ತಿಲ್ಲ ಬಟ್ ಕುಲ್ಲೆರ್ಲ ಕುಲ್ಲು ಬಚ್ಚಿಂಡು ಉಂಟೆದ್ಲ ಬಚ್ಚಿಂಡು ಮಲ್ಲ ಬೇಡಿಕೆ ವೆಯ್ಟ್ ಬಿಡಿಯಾಂಡು ಮತ್ತೆ ನಮ್ಮ ತೇರಿಗೆ ವೆಯ್ಟ್ ಮಾಡ್ತಿದ್ವಿ ಗಿಫ್ಟ್ ಕೊಡೋದು ಗಿಫ್ಟ್ ಲೈಟ್ ಸೌಂಡ್ ಆತು ಜೋರು ಇತ್ತು ಬೇಡಿ ತೇರು ವೆಯ್ಟ್ ಮಾಡ್ತಿದ್ವಿ ಎಂಕ್ಲೆನ ಪೂರಲಾಂಡ್ ರಥಪುರ ಹೋಯ್ತದಾಂಡ್ ಅಲ್ಪಡ್ದು ಬರ್ರೆಗ್ ಚೂರ ಸ್ಪೇಸ್ ಇಜ್ಜಂಡು ಆತ್ ರಶ್ ಇತ್ತಂಡು ನೂಕು ನೂಕುದು ಎಂಚಾಂಡ್ಲ ಬರ್ತದೆ ಎತ್ತಿತ್ತೆ ಮುಗುಲ್ ಪುರ ಓಪನ್ ಆಗ್ತದೆ ಬಾಯ್ ಬಾಯ್ ಕಂಡಿಸ್ಕೋಲ್ಲ ಬಾಯ್ ಅನ್ಪು ಬಾಯ್